ಇತ್ತಿರ್ನ ಬಂಗಾರ ಸೆಲೆಕ್ಷನ್. ಅವಂಚಿನ ನಾವು ನಮ್ಮನೆ ನಮ್ಮದು ಎಪ್ಪುನು ನಮ್ಮ. ತೂಯಿಲೆ ಕಾಪುಡೆ ಇಂಕ್. ಓಲ ಓಲ ತೈಲ ಕಾಪುಂಡೆ ಓಲ. ಮಂಗಳೂರು. ಅಲ್ಲೊಂದು ಯಾರು ಯಾರು? ಓಲ್ ಫೋನ್ ನಾನು ಫ್ರೀ ಬಂದಿದ್ದಾರೆ ಓಲೆ ಬಂದಿದ್ದಾರೆ. ಓಲೆ. ಸೊಲ್ವೆಲು ಮಾತೆರೆಗ್ಲ ಪನ್ಲರಿಯಾ ಬಂಗಾರ ಉಂಡು. ಬಂಗಾರ ತುಕ ಬೆಡ್ ಬಂಗಾರ ದಿಯರೆ ಪಲ್ಲಿ ಪಂದು ಏತು ಸಲ ಪನ್ಪುನು ಎಣ್ಣೆ ಏಪ ಪಂತೆ ಪರ್ಸ್ ಬಂಗಾರ ಪೂರ ಬೆಡ್ ದಿಯರಲ್ಲಿ ಸಂತು ಜಾನೆ. ಪೋಲೆ ಮಗ, ಒಂದು ಚಾರ್ ಕಂತು ಕೊರ್ಲೆ, ಒಂದು ಚಾರ್ ಕಂತು ಕೊರ್ಲೆ ಪೋಲೆ. ಅಲ್ಲ ಅಲ್ಲ ಇಷ್ಟು ಹಾಂ ಅಂಚ ಜಕ್ಕ ಹೇಳುವಿಲ್ಲ. ನಿಕ್ಲೆ ಗೊತ್ತಿ ಜನ್ನಗ್ಲೆ ಪನ್ಪುನೆ ಅನ್ನು ತುಕ ಸತ್ತ ಇಡಲ್ಲ ಸತ್ತ ಉಂಟು. ದಾಯ ದಿಯರ ಬಲ್ಲಿ, ದಾಯ ದಿಯರ ಬಲ್ಲಿ ಪನೋಡ ಬಂಗಾರ ಕಾಸ್ಪುರ ಲಕ್ಷ್ಮಿ. ಐಕ್ ಕಾಸು ಬಂಗಾರ ಪರ್ಸ್. ಬಂಗಾರ ಕೊರಿಂಚಿ ಒಕೆ ಮಾಡ್ತೀನಿ. ಒಂಚೂರು ದಾಲ ಕ್ರೀ ಒಂದು ಪೌಡ್ರ್ ಪಾಡೊಂದು ಪೋಂಡು ಪೇರ್ ದೇಸಲ ಕಾಪು ಪಾಡಿನ ಒಂಚೂರು ಫೇರ್ ಅಲ್ಲ ಅವ್ರು. ಇನ್ನಿತ ವ್ಲಾಗ್ ಅಪ್ಲೋಡ್ ಮಲ್ತಿನ ಟಂಚೇನೆ ಉಂಡು ಅಡೆ ಎತ್ತನಾಗ ಬೂತದಲ್ಲ ಕಾಪು. ಒಂದು ಕೋಡೆ ಪೋಡಿತ್ತಿನ ಬಯ್ಯಾನಗ ಕೋಡೆ ಬಕ್ಕ ಪೋಯಿಚಿ ಅವಳು ಒಂಜಿ ಭೂತದಲ್ಲ ಕರುಂಟು ಐತರ ದಾಲ ಆಗ್ತಿಚ್ಚಿ. ಜಾನ್ಸನ್ ಮುಗಿದೆ ಪಾನ್ಸ್. ಈ ಪಕ್ಕದ ಗಂಟಿದೆ. ಏರು ಈಗ ಇಂಟ್ರೆಸ್ಟ್ ದೀಕ್ ಒಂಜೇ ರಕ ದೀಕ ಎಂಗ್ಲೆ ಮದ್ಮೆ ಬರ್ದಿನ ಒಂಜೇ ರಕ. ಪಕ್ಕದ ಕೊಂಡದೆ. ಬರ್ಚಿ ಬರ್ಚಿ. ಪೂರ ಪಾಡೋಣ, ಪೂರ ಪಾಡು. ಪೂರ ಬರ್ತು. ಎನ್ನ ಒಂಜಿ ಮಿಸ್ಸಿಂಗ್ ಪಂಡ ಅವು ಅವು ಎಂಗೇಜ್ಮೆಂಟ್ ಪುದಾರ್ದ ಉಂಟಿಲ್ಲ. ಯಾನ್ ಈ ಸಲ ಆ್ಯನಿವರ್ಸರಿ ಪಂಡ ಎಂತ ನೋಡು ಬಾರಿಂದ ಎನ್ನ ಮಿಸ್ಸಿಂಗ್ ಅವು. ಎನ್ನ ಅಪ್ಪಗನೆ ನೀರುಡು ಹೋಗ್ತೀನಿ ಫಸ್ಟ್ ಮದ್ಮೆದ ನಿಂಗಿಲ್ಲ. ಬಾಜನ್. ಅಲ್ಪ ದಿನ ಐಕ್ಕಿ. ಹಲೋ, ಇತ್ತಿರ್ನ ಬಂಗಾರ ಸೆಲೆಕ್ಷನ್. ಯಾನೆ ಕಡ್ಲಿಕ್ಕೂ ಪಂಡಿನ ಮಿಸ್ಟೇಕ್. ಇತ್ತಿರ್ನ ಬಂಗಾರ ಸೆಲೆಕ್ಷನ್ ತೂಕ ಅಂದೆ ಕುಲ್ಲ ಬಂಗಾರನು. ಎನ್ನೆಲ್ಲ ಉಪ್ಪುಜಿ ಬಂಗಾರಲು. ಏತು ಪೋಡಿಗೆ ಉಂಡು. ಎನ್ನೆಲ್ಲ ಉಪ್ಪುಜಿ ಪೂರ. ಏತು ಪೋಡಿಗೆ ಉಂಡು. ಕಾಲು ಒಂಜಿ ಕಣ್ಣು. ಬೋಡರ ಬೋಡರ ಬಾವೆ ಕನಪಿದ ದಿನೋಲ. ಏತು ಪೋಡಿಗೆ ಉಂಡು ಜನಕ್ಲೆಗ್ ಬಂಗಾರಡು. ಬೊಕ್ಕ ಬರ್ಪ ಟ್ಯಾನ್ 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 ಬಂದಿದ್ದು. ಸೇಮ್ ಟು ಸೇಮ್ ದಾದ ಸೆಲ್ಫಿ ಓಂಗುನು ನೆಮುಲು ಎಬೆ ಎಂದು ತುಲ ಬೀಗ ಸೇಮ್ ಟು ಸೇಮ್. ಇದು ದೊಡ್ಡ ಜನ ಸೇಮ್ ತುಕ ದಾದ ಸೇಮ್ ಒಂದು ಕಮೆಂಟ್ ಮಲ್ಪೊಡು. ಒರ್ಚಿ ಒರ್ಚಿ ಈವುದೇನು ಮನ್ಪುನು ನನಲ ಉಂಡು ಒಂಜೇ ಲಕದ ಅವು ನಾನೊಂಜೇ ಪಾಳ್ನ ಫಂಕ್ಷನ್ ಫಂಕ್ಷನ್ ಪಂಡ ಮದಿಮೆ ತಮ್ಮನ ಗಿಮ್ಮನ ಬಯಕೆ ಮದಿಮೆ ಅಂಚಿನೆಕ್ ಪಿದಾಡ್ನಾಗ ತೂಕತ್ತದೆ. ಆ ಟ್ವಿನ್ನಿಂಗ್ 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 ಅತ. ಮಂಗಲ್. ಸಪ್ರೇಟ್ ಸಪ್ರೇಟ್ ಮಾತ್ರ. ಮಲ್ಲ. ನಮ್ಮ ಬಿತ್ತ ಬಿತ್ತ ಅತ್ತೆ. ಸರಸ್ವತಿ, ನಿಜ ಸರಸ್ವತಿ ದೇವಸ್ಥಾನ ಮಾತ್ರ. ಶೃಂಗೇರಿ ಅಡ್ಡೆ. ಹಾ, ಶೃಂಗೇರಿ ಅಡ್ಡೆ ಬರೀ. ಬೊಕ್ಕ ವಿಜಯದಶಮಿಗೆ ಎಡ್ಡೆ ದಿನ ಪನ್ಪುನಾಂಡ ವಿಜಯದಶಮಿಗ್ ವಾ ದೇವಸ್ಥಾನ ಅಡ್ಲ ಬರೆ ಪಾವಲಿ. ಎಂಕುಲ ಎಂಕುಲ ಮಗನ ಎಂಕುಲು ವಿಜಯದಶಮಿಗ್ ಒಂದು ಭೂತ ಆಮೇತ. ಪುಟ್ಟ ಪುಟ್ಟ ಕೈತಲ್ ನಮ್ಮ ಕೈತಲ ಒಬ್ಬನ. ದಿಯಾ ಚಾಚಿ, ಏ ಚಾಚಿ, ದೀಡಲೆ ಅಂತ ತಟ್ಟೆ ನಿನ್ನ ಸೆರಂಗ್ ಉದ್ದ ಆಗ್ತದೆ. ಕಾಟನ್ ಸೀರೆದ ಆತುದ್ದ ಪಾಡ್ರಲ್ಲಿ ಸೆರಂಗ್. ಏ ಎಂಟದ ಅದು ಓಪನ್ ಓಪನ್ ತೋಜು ಅತ್ತ. ಆ ಅಂಗಡಿ ಇದ್ದೀನಿ, ಹತ್ತದೆ ಅಂಗಡಿ ಇದ್ದೀನಿ. ಹಾ ಹಾ, ಸೀರೆದ ಪೂರ ಮೂಲ. ಸೋಮವಾರ ಕಮ್ಮಿ ನನಗೆ ಮೂಲ ಲೈನ್ ಸುರ ಪೂಜಾ ಆನೆ ಅನ್ನ ರಾತ್ರಿ ಇತ್ತೀನಿ ನಮ್ಮ ಈಗ ಬೈದೀನಿ. ನೀ ಬಣ್ಣಾಗ ಒಂದು ಪ್ಯಾಂಟ್ ಈಗಲ್ಲ. ದಿಯಕ್ಕ ಲಕ್ಕೀರು, ದಿಯಕ್ಕ ಲಕ್ಕೀರು. ನಂದಿನಿಡು ನೀರು ಹಾಕೊಂಡು ಸೌಂಡ್ ಕೇನುಂಡು. ಓ, ಕಲಂಕ ನೀರ್ದೆ. ಹಾ, ನೀರ್ದ ಸ್ಮೆಲ್. ಆತ ಪಕ್ಕ ನೀರಾಂಡ ಆತ ಅಲ್ಲದೆ ಲೈನ್ ಈ ಪಣ್ಣತ್ತ ಸೋಮವಾರ ಅಂದು ಲೈನ್ ತುಲ ಬೊಕ್ಕ ಉಲೈ ಫುಲ್ ಪೂಜಾ ಒಂದುಂಡು ರಾತ್ರಿ ಅದ. ಹಾ, ಸೋಮವಾರ ಅಣ್ಣ ರಶ್ ಇದ್ದಿಲ್ಲ, ಕ್ಯೂಟ್ ಉಂಟು ಎಂಕುಲು ಕ್ಯೂ ಕ್ಯೂ ಪಂಡ ಉಲೈ ಪೂ ಉಲೈ ಪೂಜೆ ಒಂದುಂಡ ತಂಚ ನಂದು ತುಲ ತೊಂಟಾಡ್ದು ಜಪ್ಪಿಜ್ಜಿ. ಮೋನೆ ಯಾಕೆ ಬಾಡಿದೆ? ಹಾ? ಹಾ, ಹಾಗೆ ಈಗ ಒಂದು ಅದು ಕೊಡ ಹಿಂಗ್ ಅಲ್ಲ ಸ್ವಾಮಿ ಜೋಜಿ ಅಲ್ಲಿ ಪೂಜೆ ಒಂದು ಸ್ವಾಮಿ ವರ್ಷ ಸ್ವಾಮಿ ಆಯ್ತು, ಸ್ವಾಮಿ ಆಯ್ತು. ಚಪ್ಪಲಿ ಬಂಗಾರ ಆಮೇಲೆ ಅಮ್ಮ ತರ್ತದೆ. ಬಲೆ ಬಲೆ, ಎಡಲೆ ಎಡಲೆ. ಎಂಗಲ ಟೈಮ್ ಎಂಗ್ ಬನ್ನಾಗ ನೇಲ ರಾತ್ರಿ ಅಲ್ಲದೆ. ತಟ್ಟಡ ಅಣ್ಣೆ, ಪೋಲೆ ಅಣ್ಣೆ ತಟ್ಟಡು. ಅಲ್ಲದೆ ಬರ್ಸ ಪನಿ ಪುನಃ ತೂಲ ನೀರುಡು ನೀರುಡು ಪನಿ ಬುರ್ಲಕ, ನೀರುಡು ಪನಿ ಬುರ್ಲಕ ತೋಜುಂಡು. ಈ ವರ್ಷ ನಾನು ಈ ವರ್ಷ ಈ ವರ್ಷ. ನೀರ್ದ ಎಲ್ಲ ಹಂಗದ ಇರ್ತಿದ್ದೀನಿ ನಾನು. ಆವಂದಿಲ್ಲ ರಂಗ ಪೂಜೆ, ಸುಮಾರು ಜನ ರಂಗ ಪೂಜೆ ಉಂಟು. ಅಂಚ ರಂಗ ಪೂಜೆ ಒಂದು ಬ್ರೇಕ್ ಬರ್ತಾರೆ ಪೂಜಾ ಸೀದಾ ಎಕ್ಸಿಲೇಟರ್ ಕೊರ್ನೆ ಅಲ್ಲಿ. ಓ, ಆ ಪುಳಿ ಉಪ್ಪಾಡ. ಖಾರ ಹಾಪುಂಡೆ ಗೈಡ್ ಚೀಪೆ ಚೀಪೆ ಉಂಡು ಸಾರು. ಇರೇನು ಓಲಾ ಇರೇನು ಇರೇನು ಓಲಾ ತುಯ್ಲಕ್ಕ ಆತುಂಡು, ಓಲಾ ತುಯ್ಲಕ್ಕ ಆಪುಂಡು ಇರೇನು. ಯಾನ್ ಇರೇನು ಓಲಾ ತೂತೆ ಈರ್ ಮೂಲೆನೆ. ಇತ್ತ ಜನ ಏರ್ಲಿಜ್ಜರದೆ ಅಗತ್ತುಂಡು, ಜನಪುರ ಅಗತ್ತುಂಡು. ಅವ ಅವು ನಮ್ಮನೆ ನಮ್ಮದೆಪ್ಪುನು ನಮ್ಮೆನೆ ನಮ್ಮದೆಪ್ಪುನುಂದು ಆಂಡ್ ಕಟಿಲ್ಡೊಂಜಿ ವನಸಾದ ಆಂಡ್ ಕಟಿಲ್ಡೊಂಜಿ ವನಸಾದ ಆಂಡ್ ಇದಾಯ ಬಾವ ಅಂದಲೆಪ್ಪುನು ಕಟಿಲ್ ಕಟಿಲ್ ಏತಾಂಡ್. ಉಂದು ಇರೇನೆಲ ತೂಯಿಲೆಕ್ಕ ಆಪುಂಡು ಎಂಕ್. ಓಲ ಓಲ ತೈಲಕ ಆಪುಂಡೆ ಓಲ. ಮಂಗಳೂರುಲ. ಅಲ್ಲೊಂದು ಯಾನೆ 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 ನೆ ಬೇರೆ ಬೇರೆ ಮೆಗ್ದಿ ಬೊಕ ಆಯನ್ನ ಚುನ್ನೆ ಬೊಕ ಸಾಲ್ಯನುಲ್ಲೆರ್ ಉಂತ್ಲೆ ಓಲ ಉಲ್ಲೆರ್ ಸಾಲ್ಯನ್. ಆರ್ ಕೇಳಿ ಕೊಂಚ ಈರ್ ವ್ಲಾಗ್ ಮಲ್ತಿನಿ ಮೇರ್ದ. ಬ್ಲಾಗ್ ಮಲ್ಪೆರೆ ಅಂದ. ಉಂದು ತೂಪುನಿ. ಮೇರೆಗ್ ಬ್ಲಾಗ್ ಮಲ್ಪೆರೆ ಪನ್ಪುನಿ ಯಾನ್ ಆರ್ ಮನ್ಪೊಡೆ ಆಣೆ ಎಂಗುಲ್ ಪಿದಾಡಿಯಾ ಬಾವಡಗೆ ಎನ್ನಿಗೆ ಪೊಯ್ ಎಂಕ್ ರಾತ್ರಿ ನಿವಾಸ ಎಂಕುಲೇ ಪದೀಯನ ಬರ್ತ್ಡೇ ಬೈದ ಕಟೀಲ್ಗ್ ಅವು ಏತ್ ಏಪ್ರಿಲ್ ಏಪ್ರಿಲ್ ಫಸ್ಟ್ ಯಾಯ್ಜಾ ಇನಿಲ ಸೇಮ್ ಇನಿಲ ಸೇಮ್. ಬೇಗ ಪುಣ್ಯಮ್ಮ ಬರ್ಪಿನ ಏರು ಏರು ಬರ್ಪುನ ವನಸ ಅತ್ ತಿನ್ನುವ ಹಕ್ಕಿದೆ ಬಿಸಾಡುವ ಹಕ್ಕಿಲ್ಲ ಅಂಚ ಉಂಡತ ಆಂಡಲ ಆಯುಷು ಆಯುಷು ಪೂರ ದುಂಬು ತರಕಾರಿ ತಿನ್ನೊಂಜಿ ದಿತ್ತ ಪೂರಾ ತರಕಾರಿ ಎಲ್ಲ ತಿನ್ಪೆ ಆಂಡ ಆಯುಷುನ ಬಟ್ಟಾಳ್ತೀನಿ. ತರಕಾರಿ. ಖಾಲಿ ಇನ್ನು ಮೊಬೈಲ್ ಕ್ಯಾಮರಾ ಅತ್ತೆ ತೋಜ. ತಿರ್ಗೊಂದಿಲ್ಲಿ. ದೊಡ್ಡಪ್ಪ ಬಾರಿ ಫಾಸ್ಟ್ ಬಂದಿಲ್ಲ ರತೀನಿ. ಅತ್ತಿ ನೀ ತಿರ್ಗೊಂದಿಲ್ಲಿ. ಏರು ఆయన దాదండి ಟೈರ್ ತಿಕ್ಕಂಡ. ಸುದ್ದಿ ಅಪ್ಪ. ಅಯ್ಯೋ. ಆಗ್ಬೋದು ತೇರಿಗೆ ತಿರ್ಗಾವಂದಿಲ್ಲ. ಜಕೆಟ್ ಗುಲ್ದೇನಾ? ಬಾವು ಚಿಲ್ಲರುಂಡ. ಏತ್. ಎಕ್ಕಾರ್ ಬರಕೆ. ಎಕ್ಕಾರ್. ದೆ ದಾದೇನು? ತಂಪು ಊಟ ಮಾತ್ರ ಬೇಕಾ? ಏತದ ಬಂದ್ರೆ? ಪೆಟ್ರೋಲ್ ಫುಲ್ ಟ್ಯಾಂಕ್ 4000ದ ನೇ ಫುಲ್ ಟ್ಯಾಂಕ್ ಏತಿಯೇ. ಫುಲ್ ಟ್ಯಾಂಕ್ ಮಾಡ್ಕೊಡಿ. ಮಗ ಮೋಲ್ ಊರನಿ ಮೂಜರೆ ಬಂಡಲ್ ಈ ಮೂಜರೆ ಬಂಡದ. ಪಾಟ್ನಗಡೆ ಫುಲ್ ಫುಲ್ ಒಂದು ನಾವು ಗಾಡಿ ಮಲ್ಲಿದ್ದ ಬೇರೆ ಬೇರೆ. ನಮ್ಮ ಪಾಡೊಂದಿಲ್ಲತೆ. ಒಂಜಿ ಒಂಜಿ ಸಾವಿರದ ಪಾಟ್ನ 2000ದ ಪಾಟ್ನ. ದದೆ. ಎಂಕುಲು ಓಲ್ ಫೋನ್ ಫ್ರೀ ಬಂದ್ಪರ ಈಗ ಪೋಲೆ ಬಂದ್ಪೆ. ಪೋಲೆ ಒಂದು ಗಿಡ ಪೇರ. ಬೇಜಾರು ಬಂತು. ಓಡಿ ಪೋಣಲ ಪೋಲೆ ಅನ್ಪೇರ ಮುರಾಣಿದೆನ್ನ ವೀಡು ಡಕ್ಲು ಗಾಡಿ ಮೊಬೈಲ್ ಬಾತಿರ ಫೋನ್ ಪೇರತ್ತ ಟೂ ವೀಲರ್. ಮುಗುಕು ದರ್ಶನ. ಒಯ್ಕ್. ಮುಗುಕು. ಎಲ್ಲ. ಅಪ್ಪು ಎಪ್ಪರ್ಚಿ. ಮೇರ್ಲದಾನೆ ಪೋಯಿನಿ ಸಾಲ್ಯಾನ್ ಆರ್ ದುಮ್ಮೆ ಎಂಗುಲ್ ಬನ್ನಾಗ ಪೋಯಿ ಪನ್ನ ಪೋ ಮಲ್ತೊಂದಿತ್ತೆ ಯಾನ್ ಒಟ್ಟಿ ಒಂಜಿ ಬಾಕಿದ ಯಾನ್ಲ ಪಪ್ಪೆ ಯಾನ್ ಬರ್ಚ ಎಂಕ್ ಗಂಧ ಕಂತಾರ ಯಾನ್ಲ ಪಿದಡ್ನಿಯೇ ಯಾನ್ಲ ಬರ್ಪೆನ್ ಸ್ವಾಮಿ. ಇವ ಮೇರ್ದಾನೆ ಡಾಕುಲಲ್ಲ ತೋಜಿ. ಇತ್ತೆದುಕ ಜಕ್ಕ ಬರಡೆನ್ನ ಇತ್ತೆ ಜಕ್ಕಲು ಬರಡೆ ಇಂಚ ಗುಚ್ಚಿದೆ. ನಮ್ಮಣ್ಣ ಸಿದ್ದಾಮರು ಡ್ರೈವರ್ ಬೈ. ಫೈಟ್ ಸುರ ಆಯ್ತು ಇಲ್ಲಿ ಫೈಟ್ ಸುರ ಆಯ್ತು ಪೆಟ್ಟು ಸುರ ಪೆಟ್ಟು ಸುರ ಅಣು ಪೆಟ್ಟು. ಒಂಜಿ ಚೂರು ಕಾರ್ ದೀಯಲೆ ಪನ್ಕ ಈ ಆಡ್ ಕಾರ್ ದೀಪಿನ ಕತ್ತು ಪಣ್ಣೆ ಪ್ಯಾಂಟ್. ಕಾರ್ ದೀಪಿನ ಬದಲ್ ಕಾರ್ ದೊಂಕುಂಡು ಕಾರ್. ದಾಯ್ ಮಗ. ಕಾರ್ ಆಯಲ ರಂಡೆ ದೊಂಕುಂಡು ಬೊಕ್ಕಿ ಅಲ್ಲ ಗೊತ್ತಾಬುಜ್ಜಿ ಕೆಲವು. ಅಂದೆ ಪೊಟ್ಟನ ಪೊಡಿ ಮಾರ್ದೆ ಪೊಟ್ಟನ ಪೊಡಿ ಮಾರ್ದೆ. ಇಂಕು ಬುದ್ಧಿ ಗೊತ್ತಾಬುಜ್ಜಿ. ನೆರಡೆ ಏಪಲ ಮಲ್ಲ ಜೋಕ್ಲೆ ಯಾನ್ ಏತ್ ನೆರಡೆ ತಿಂತೆ ಎಲ್ಲಿಯಪ್ಪುನಾಗ ಮೋಲ್ ರಾಪು ಯಾನ್ ನೆರಡೆ ತಿಂತೆ. ಯಾನ್ ಪೆಟ್ಟೆ ತಿಂತೆ. ಯಾನಳ್ಳ ನೆರಡೆ ತಿ ಪೆಟ್ಟೆದ. ಪೆಟ್ಟೆ ತಿಂತೆ. ಎಣ್ಣಾಂಡಲ ನೆರಡೆ ಮಲ್ಲ ಜೋಕ್ಲೆ ಈ ಮಲ್ಲತ್ತ ಈ ಮಲ್ಲತ್ತ. ಹಾಕಿದೆ ಅದ್ರಲ್ಲಿ ಸಿದ್ದಾಮ ಹಾಕು. ಏ ಅರಿಬಾಲೆ ಹಾ ಅರಿಬಾಲೆ ಇತ್ತೆ ವೀಡು ತಪ್ಪೇದ್ನ ಅವಳು ತೆತ್ತಿಜಿ ಉನ್ನಾಗ ಇದ್ರ ಉನ್ನಾಗ ವೀಡು ಇದ್ದೋಡು ಅಮ್ಮ ತೂತುವೇರು. ಸೈಡ್ ಹಾಕಿ. ಈಗ ಬಂದಾಗಿನಿ ಭಾರಿ ಲೇಟ್ ಗಂಟೆ 10:30 ಗಂಟೆ ಅಡಿತ ಪತ್ತೊಂಜ ಒಂದು ಬರ್ತೇನೆ 10:30ಕ್ಕೆ ರೀಚ್ ಆತ ಜಿಯಾನ ಚೊರೆ ಬಾರಿ ಮದ್ದು ಬರ್ಪು ಜಿ ಆಂಡು ಈಗೋದಂಬೆ. ನಾನಾ ಎಲ್ಲ ತಿಕ್ಕುಗ. ಆ ಎಲ್ಲ ಕಂಟಿನ್ಯೂ ಮನ್ಪುಗ ಆಂಡ ಇಜ್ಜಿನೆಲ್ಲದ ವ್ಲಾಗ್ ಏಡ್ ತಿಕ್ಕುಗ. ದಿಯ ಮದ್ದು ಪಪ್ಪರೇ ದಿಯ ವಜಿ ಚರಪಟ್ಟು.